ಹಾಯ್ ನಮಸ್ಕಾರ ಕ್ಯೂಟಿ ಕುಂಡ್ಲ ಎಂಕ್ಲಿಗೆ ಕೊಣಜೆ ಕಲ್ಲಿಗೆ ಬರ್ತದ ಮಿತ್ ಬತ್ತಿದ್ದನ ಕಲ್ ದಾದನ ಜಾರ್ದ ಬೂರಿಯರಿಗೆ ಕಾರ್ ಮಾತ ನೆತ್ತೆರ್ ಬರ್ತದ ತಿರ್ತು ಪೋಂತೇರ್ ಜೇ ಹೊಸ ಹೊಸ ಡ್ರೆಸ್ ಪೂರ ಪಾಡೋದ ಇದೀನಿ ಮಕ್ಕಳು ನಮ್ಮಣ್ಣ ನುದು ರೂಪಾಯಿದ ಪಾಡೋದು ಅಂತಲ್ಲ ಒಂಜಿ ಟ್ರಾನ್ಸ್ಪರೆಂಟ್ ಲತ್ತೊಂಜಿ ತೋಜಿ ಜುಲ ಇದ ಒಂದು 50 ರೂಪಾಯಿದ ಅದಲ್ಲ ಕರೆಕ್ಟ್ ಅನ್ಪಂದು 20 ರೂಪಾಯಿದ 50 ರೂಪಾಯಿದ ತುಲಗೆ ನಮಕ್ ನೆಡೆ ಮಿತ್ ಟಾಪ್ ಮಾಡೋದು ಎಂಕ್ಲು ಬತ್ತಿನದೇನಲ್ಲ ಈತ ಜನ ಬರ್ತದೆ ನೆಟ್ ಮೂಜಿ ಗಾಡಿ ಎಂಕಲ್ ಅಡ್ಡಗೆ ಮೂಜಿ ಗಾಡಿ ಹಾಕಲ್ಲ ಬೇತಾಕಲ್ಲ ಲಾಸ್ಟ್ ಟೈಮ್ ನಮ್ಮ ಗಡೈ ಕಲ್ಲಿಗೆ ಹೋದಾಗ ಎಷ್ಟು ಜನ ಇತ್ತ ಆಜ್ 7 ಜನ ಇತ್ತದ ಎಡ್ಮ ಜನ ಇತ್ತ ವಾ ನೆಟ್ ಹಿಡಿದೆ ಶೋಕ್ ತೋಜುನು ವ್ಯೂ ನಾನು ನೆಡೆ ಫೋಟೋ ತೆಪ್ಪಲಿ ಸೇ ವ್ಯೂ ಶೋಕ್ ತೋಜುನು ನಾನು ಒಂದೊಂದು ವಯರ್ ನರಕ ತೋಜು ನೆಟೆ ಎಲ್ಲಿಯ ಕಲ್ಲ ಮನೋಜ್ ಎಷ್ಟು ಸರಿ ಬೈದೆ ಬನ್ನಿ ಮನೋಜ್ 2ನೇ ಸರಿ ಯಾನು ಫಸ್ಟ್ ಟೈಮ್ ಯಾನಲ್ಲ ಇಂಚ ತೋಜುವೆ ಎಲ್ಲಿ ಎಂಕ್ ಜ್ವರ ಅಂತ ಗೊತ್ತಾಪ ನಿಕ್ಲೆಗ್ ಎಂಕ್ ಜ್ವರ ಇನಿ ಹಾಂ ಕೋಡೆ ಬೈದೇನೆ ಈ ವರ್ಷದ ಸೆಕೆಂಡ್ ಟ್ರಕ್ಕಿಂಗ್ ನಮ್ಮನ ಒಂದು ಸೇಮ್ ಗಡಾಯಿಕಲ್ದ ಲೆಕ್ಕನದು ಒಂದೆ ಖಾಲಿ ಕಲ್ಲೆ ಅದ ನಮ್ಮ ನಡಪ್ಪರಣ ಹೋಗಪ್ಪ ವಾ ನಾನು ಹೇಳಿದ್ನ ಒಂದು ನೆಟ ಫೋಟೋ ತೆಪ್ಪರ ಶೋಕ್ಯ ಒಂದು ಕಲ್ಲು ಬೆಸ್ಟ್ ಫೋಟೋ ತೆಪ್ಪರೆ ಗಡೆ ಕಲ್ಲು ಎತ್ತಾರಣ ಒಂದು ಕಲ್ಲು ಎತ್ತಾರಣ ಗಡೆ ಕಲ್ಲದ ಅವೊಂದು ಮೇಕಪ್ ದೇ ಮಲ್ದಿನಿ ಮೇಕಪ್ ಏರು ಮಂಗನಾಕಲ್ ತೂವಾರ ನೇರಲ್ಲಿ ಎತ್ತು ಮಾರೆ ಕುಂಟಲ್ ಪರಂದು ಫೋನಾಗ ಎನರ್ಜಿಗೆ ಕುಂಟಲ್ ಪರಂದೈತೆ ಮಾರೆ ಹಿಂದೆ ರೆಡ್ ರೋಡ್ ಉಂಟು ವಾಮೆಟ್ ಓಪನ್ ಮನೋಜ್ ಬನ್ನಿ ಈಯತ್ತ ಬೈತೀನಿ ಇಂಚು ಮಂಡ ಲೆಫ್ಟಾ ಮತ್ತೆ ಬನ್ನಾಗ ರೆಡ್ ರೋಡ್ ತಿಕ್ಕು ರೆಡ್ ರೋಡ್ ನಿಖಲ್ 10-20 ಮಂತದ ಲೆಫ್ಟ್ ಇಡ್ಬೋದು ಅದಾ ಒಂದು ಟರ್ಪಲ್ ಬರ್ಸೈಜ್ ಜನ ಬಗ ದವಾಪುನು ಬರ್ಸೈತಿನ ಮಾತ್ರ ನಮಗೆ ಎಡ್ಡೆ ಸರಿ ಇತ್ತ ಒಂಜಿ ವೀಡಿಯೋಡು ಏರ ಪಂದಿತ್ತೀರಿ ಈ ಖಾಲಿ ಗಡೆಗೆಲ್ಲ ಪೋಪನ ವೀಡಿಯೋ ಮಾತ್ರ ತೊಜಪ್ಪವಾರೆ ಮಿತ್ತದ ವ್ಯೂ ತೊಜಪ್ಪ ಐಕಿ ಸರ್ತಿ ಕೊಣಾಜೆ ಕಲ್ಲಿಗೆ ಹೋದು ಕೊಣಾಜೆ ಕಲ್ಲದ ವ್ಯೂ ತೊಜಪ್ಪಾಗಂದು ಎಸ್ಪೆಷಲಿ ಯಾರಿಗೋಸ್ಕರ ಬರ್ತೀನಿ ಪಂತಿನವರಿಗೋಸ್ಕರ ಹೇಳಿದ ಪ್ಲೇಸ್ ಇಟ್ಟಜ್ಜ ಈ ಬಿಳಿ ರಕ್ತ ಕನ್ನ ಕೆಂಪು ರಕ್ತ ಕನ್ನದಲ್ಲ ತೋಜುವಾರ ನೀವು ರೈನ್ ಕೋಟ್ ಬರೋದು ಎತ್ತನ ತುಲೆ ಕಲರ್ದ ಡ್ರೆಸ್ ಮಾತ ಈಗ 2 ಜನ ಅಂಗನವಾಡಿದ ಡ್ರೆಸ್ ತಲೆಗೆ ಪಾಡ್ತಾರೆ ಕ್ಯಾಮರಾ ನಾ ಇಂಚಲ್ದೆ ಇಂಚ काय म्हणते इतना सुंदर जगह ಎಂಕಲ್ ಮಾತ್ರ ಬರ್ತೀನಿ ಅಕ್ಕಲ್ಲ ಬರ್ತದೆ ತುಲೆ ಇಂಥದ್ದು ಇನ್ನೊಂದು 5-6 ಜನ ಎಕ್ಸ್ಟ್ರಾ ಬರ್ತೀರಿ ಎಂಕಲ್ ಹೋದ ದೊಕ್ಕ ತಿರ್ತದ ಬರ್ತೀನಿ ಎಂಕಲ್ ಫೋನ್ ಚೂರು ಲೇಟ್ ಆಗ ಕಾಡ್ದ ನಡು ಕಾದು ಹೋಗಲೇ ಖಾಲಿ ಒಂದು ಪೀಸ್ ಲೆಗ್ ಪೀಸ್ ಮಾತಿರೇ ಇಲ್ಲ KFC ದೇವಸ್ಥಾನ ಬೈದ ಅದು ಪಾತಿರೊಂದಲ್ಲ KFCಗೆ ವಾ ಫೈನಲಿ ಬತ್ತ எங்களுக்கு இத்தனை டவுட் ஆண்டு
ಮಿತ್ತು ಪೋರೆ ಈ ಕಲ್ಲದ ಮಿತ್ತು ಪೋರೆ ಈ ರೋಡ್ ಆ ರೋಡ್ ಅಂದು ಕನ್ಫ್ಯೂಸ್ ಆಗುಂಡು ಇತ್ತ ನೆಟ್ಟಿಡ್ದು ಪೋಂದಿಲ್ಲ ಅತ್ತ ಈ ಪಂಡ ಈ ರೋಡ್ ಒಂದು ಒಂದೇ ರೋಡ್ ಒಂದು ಡೌಟ್ ಪಂಡೊಂದಿಲ್ಲ ಊ ರೋಡ್ ಗೊತ್ತುಜ್ಜಿನ್ ಹೋಯಿತ್ತೆ ಎತ್ತನಾಂಡ್ ತಿರ್ತಪೂರ್ವ ಚಂದ ತಿರ್ತಪೂರ ನಾಡೆಗೆ ಡೈರೆಕ್ಟ್ 100 ಫೀಟ್ ತಿರ್ತೂರ್ವ ಈ ಮೆಟ್ಲ ಬೈದಲ್ಲಿ ಅವೇ ಬರ್ರಿ ಆಯ್ ಮಂಗ ಆಯ್ ನಮ್ಮಲ್ಲಿ 90 ದಿನ ತಿರ್ತು ಬಾರ್ದ ಕಿರ್ತುವೆ ನಮ್ಮ ದ ಬಾಯ್ಸ್ ನೀರುಂಡು ಆಫ್ಟರ್ ದೇವಸ್ಥಾನ ಒಂದೇ ಫಸ್ಟ್ ವ್ಯೂ ಶೋಕದ ವ್ಯೂ ಉಂಡು ನೆಟ್ಟೆಡ್ದು 2-3 ಜನ ಬತ್ತಿತ್ತೇರು ಮಿತ್ ಬತ್ತಿದ್ದನಕಲು ದಾದನ ಜಾರ್ದು ಬೂರಿಯರಿಗೆ ಕಾರ್ ಮಾತ ನೆತ್ತೆರ್ ಬತ್ತದ ತಿರ್ತು ಪೋಂತೇರು ಅಂದ್ ಅಮ್ಮನಕಲು ಮಿನಿ ಒಂದು ಪ್ರವೇಶ ಸುರುಕೆ ಗೊತ್ತಾದನ ಬರ್ರೆ ನೋಡ್ಪಿಜೀರಿ ಎಂಗ್ಲೇನತ್ತೆ ನಾನು ಬಿಡ್ತೀರಿ ಮುಖ ಬಿಡ್ತಿದ್ದೀರಿ ಫ್ಲಾಗ್ ಅಂತ ಒಂದು ಪೋರ್ ಬಂದಿರತ್ತಾ ಹಾಂ ಬಬ್ಲಿ ಎಂಜಾಯ್ ಒಂದುಂಡು ನಿನ್ನ ಫಸ್ಟ್ ಟ್ರಕ್ಕಿಂಗ್ ಫಸ್ಟ್ ಅತ್ತೆ ಎಕ್ಸೈಟೆಡ್ ಅತ್ತೆ ಇತ್ತೆ ಬತ್ತಾನ ಅರ್ಧ ಸಾದಿ ಬತ್ತಾನ ಇತ್ತದ ಒಂದೊಂದು ಫೀಲ್ ಬಚ್ಚೊಂದುಂಡ ಜೋರ್ ಬಾತೀರಿ ಒಂದು ಹೌದಾ ಅವಂದು ಪೂರಲ್ಲೊಂದು ಪೈಂಟ್ ದೇ ಪಾಡು ನಿಮ್ಮಗೆ ನೆಟ ಬಿತ್ತು ಬಣ್ಣಾಗ ನಿಕ್ಲಿಗೆ ಒಯ್ಟೆಡ್ದು ಪೋಡೊಂದು ಗೊತ್ತಾಬಿದ್ದ ಯಾಪ ನಾವು ರಡ್ಡು ಕಲ್ಲು ಮಿತ್ತು ಆಮೇಟುಂಡು ಅಂಡ ನೆಟ ಅಲ್ಪ ಆರೋ ಮಾರ್ಕ್ ಮಾಡ್ತಾರೆ ಅಲ್ಲಿ ಇಂಚಿತ್ನ ಅಂಚ ಆರೋ ಮಾರ್ಕ್ ತೂದು ಪೋಡಪ್ಪ ಮಾಜಿದಲೆ ಪೋಡು ನಿಕ್ಲು ಅಂದಾಜು ಮಲ್ತದ ಪೋಡಪ್ಪ ಎರೆಗೆ ಕುಟುಂಬದಾಗಲೇ ಕೈ ಮುಗಿದಾರ ನಿಕ್ಲು ಪೋಪರೆಜ್ ಅಂದು ನಂಬಿಕೆ ಧೈರ್ಯಜ್ ಹಾ ಗಡೈ ಕಲ್ಲಿರ್ದು ಒಂದು ಟ್ರಕ್ಕಿಂಗ್ ಪಂಡಿಂಚ ಕಾಡು ದೋಲೆ ಹಿಡ್ದು ಪೋಪಣ ಒಂದು ಚೂರು ಜಾಲಿ ಉಂಡದ ಅವು ಓಪನ್ ಬೊಕ ಕಲ್ಲು ಹೈಯೆಸ್ಟ್ ಉಂಡು ನೆಟ್ಟು ಒಂಚೂರು ಕಾಡಲು ಉಂಡು ತುಲ ಇಂಚಿದ ನೆಟ್ಟು ಆತ ಜಾಸ್ತಿ ಎಲ್ಲ ಬಚ್ಚುಜಿ ಜಿನ್ನಲ್ಲ ಮಸ್ತ್ ಜನ ಬರೋಡು ಡೇ ಬರ್ನಾಗ 2 ಜನ ಪರ ಬರ್ರೆ ಅಲ್ಲಿ ಇನ್ನ ಪಾಲ್ದಡ್ ಕಡೆ ಉಳ್ಳೈ ಪಾಲ್ದಡ್ ಕಡತ್ ಬರೋಡು ಅಲ್ಲ ಇಂಚಿತ್ ನಮ್ಮ ಪ್ಲೇಸ್ಗೆ ಮ್ಯಾನ್ ವರ್ಸಸ್ ವೈಲ್ಡ್ ಈ ವೈಲ್ಡ್ ಬಾಯ್ಸ್ ಅವು ಏಪ ಬರ್ತದ ಟ್ರೆಂಡ್ ಅದು ಪೋತ್ರ ಮಾಯ ಭಾರಿ ಬಂಗದ ಯಾತ್ರೆ ನಮ್ಮನ ಕೊನಜೆ ಕಲ್ಲು 2 ಜನ ಅವಲಿ ತಂದಿರ್ತಿಲ್ಲ ಅಲ್ಪ ತೋಜಿನಗಳೇ ತೋಜಿರ ಕಪ್ಪುಲ್ಲೇರು ವಾ ಎಂತ ಶೋಕು ಅಣ್ಣವ್ರೆ ಮಂಡ್ಯದ ಗಂಡು ನೀವೆಂತಾದ್ರೂ ಹೇಳಿಗಿದ್ರೆ ಹೇಳಿ ತುಳುವಲ್ಲಿ ಎಂತ ಹೇಳಿ ಅಲ್ಲ ಒಣಸಾಂಡ ಅಂತ ಹೇಳಿ ಒಣಸಾಂಡ ಊಟ ಆಯ್ತಂತ ಒಣಸಾಂಡ ಏ ತುಳುತ್ತದಲ್ಲ ಪಂತೆ ಕಲ್ಪ ಹಾಯ್ ಎಂತ ವ್ಯೂ ಲಾಯ್ಕೊಂಡೇಟ ಏ ಕೊಣಜೆ ಕಲ್ಲು ಗ್ರಾಮ ಈತನ ಬರ್ರೆ ಜನ ಆ ಕಲ್ಲು ಬೋರೆಜ್ಜ ಕೈ ಬೋಲ್ ಮುಗ್ಗ್ಯಾರ ಸಿರಿದೇವಿ ಒಂದು ಕಲ್ಲು ಮಿತ್ತು ಬೋರೆಜ್ಜ ಎಸ್ ಇಡೇ ಊಟ ಮಾತ್ರ ಬರ್ರೆ ಲಾಸ್ಟ್ ಮುಕ್ಕುಲ್ ಎಂಕ್ ಮಂಡ್ಯದ 2 ಜನ ತಿಕ್ಕಿ ಅಕಂಡ ಪಾತಿರೋದು ಗುಲ್ದ ಟಾಪ್ ಮೈಸೂರ ಮಂಡ್ಯನ ಮೈಸೂರದಾಗ ನೀವು ಮೈಸೂರ ಮಂಡ್ಯ KRS ಡ್ಯಾಮ್ ನಾವು ಮೊನ್ನೆ ರೀಸೆಂಟ್ ಆಗಿ ಬಂದಿದ್ವಿ 4 ತಿಂಗಳಾಯ್ತು ಬಂದು ನಮ್ಮ KRS ಡ್ಯಾಮ್ ಹತ್ರ ಇವನು ಯಾರು ರಂಜನ್ ಅಂತ ಇದ್ದಾನೆ KRS ಡ್ಯಾಮ್ ಅಲ್ಲಿ ಒಂದು ಶಾಪ್ ಉಂಟು ಗೊತ್ತುಂಟ ಡ್ಯಾಮ್ನ ಹೋಗುವ ಅಲ್ಲಿ ವಾಟರ್ ಶೋ ಆಗ್ತದೆ ಅದರ ಹತ್ತಿರ ಒಂದು ಶಾಪ್ ಉಂಟು ಮಿತ್ತು ಬಣ್ಣಾಗ ಒಂಚೂರು ಬಂಗ ಬತ್ತದ ಭತ್ತ ತೀರ್ಥ ಪೋಣಾಗ ಎಂಚ ಆ ಒಂದುಂಡು ಅದೆಲ್ಲ ಬಂಗ ಒಂದಿಜ್ಜತ ಎಂಕಲೊಟ್ಟಿಗೆ ಮುಕ್ಕಲ್ಲ ಬರೊಂದು ಮೈಸೂರ್ದಾಕಲು ಲಾಸ್ಟ್ ಟೈಮ್ ಎಂಕಲ್ ಮೈಸೂರಿಗೆ ಹೋಗ್ಬಿಟ್ಟು ಒಂಜಿ ಲಾಗ್ ಬಾರ್ದಿತ್ತ ಐಟ್ ಇತ್ತಿನ ಜವನೇರ್ನ ಫ್ಯಾಮಿಲಿಗೆ ಮುಕ್ಕಲ್ಲ ಉಣ್ಣ ಗಡೆ ಕಲ್ಲಡು ಬಾರಿ ಗೌರ್ದು ಗೌಜಿಡಿತ್ತ ನಿಧಾನ ಚಪ್ಪೆ ಇಜ್ಜೆ ನಮ್ಮ ಮನಸ್ಸು ಪಾತಿರೋದು
ಚಪ್ಪೆ ಮುಣ್ಣೆ ಇತ್ತೆ, ಕಬಾಬ್ ಮುಣ್ಣೆ, ಕೆಲವು ಮುಣ್ಣೆ ಉಂಡು ಒಂಜಿ ಪುದರ್ ಬಣ್ಣ ಬಾರಿ ಬಂಗಾಡಿ ಚತ್ತೊಂದುಲ್ಲ ಒಂಜೊಂಜಿ ಹೆಜ್ಜೆಲ ಇಂಪಾರ್ಟೆಂಟ್ ಆದಿತ್ತು ನಮ್ಮನ ಒಂದು ಗಡೆ ಕಲ್ಲರ್ ಡೈಲಾಗ್ ಒಂದೇ ಬಂತೆ. ಕೊಣಜೆ ಕಲ್ಲದ ಮಿತ್ತು ಬೋದು ಬತ್ತ ಮಿತ್ತು ಬೋದೈತೆ ತೀರ್ಥ ಜಾತ ಒಂದೊಂಜಿ ಪೋದು ಬಣ್ಣಗ ಸೈನ್ ಪೋನಾಗ ಒಂಜಿ ಪಂಡದ ಪೋಡಾಗ್ಲೈತೆ ಅಂಜಿ ಎಂಟ್ರಿ ಮಂತ್ ಪೋಡು ಬಣ್ಣಗ ಲಂಚೆನಂಜಿ ಹೆಂಗ್ಲ ತೀರ್ಥ ಬತ್ತ ಅಂದೊಂಜಿ ಸೈನ್ ಪಾಡ್ದು ಸೀದಾ ಹೋಗು ಅಂಚ ಅವೊಂಜಿ ಮುಲ್ತ ವ್ಯವಸ್ಥೆ ಅದಾಕಲ ಮಂಡೆ ಬತ್ತೇನ ಬರ್ಚಿ ಅಂಚು ಬರ ಮಲ್ಪರ ಮೆಲ್ಲೆ ಆಗಿ ಇನ್ನೊಂದು ಒಂದು ಪೂರ ಪೋತೀನಿ ಪರಬ್ಬೆಲೆ ಈ ಪೋಪುಂಡು. Buy myself another bottle, I don't even check the price. Black jacket on me, looking cute, make sure she looking twice. I don't even wanna go out, it's still cold even when I'm out the house. She wanna play house, what you talking about? I wanna stay out, and I'm just talking out loud. Cigarette the wrong way round, wake up and I'm upside down, yeah. Well, it's just the way it goes. She like her look glamorous and it's just the way it goes. Now we at the hotel, wanna take off her clothes. I'm hoping she won't tell cause I wanna lay low.